Hi guys, welcome back to my YouTube channel. Hello guys, here ಮತ್ತೆ ನನ್ನ ಚಾನಲ್ಗೆ ನನ್ನ ಸಬ್ಸ್ಕ್ರೈಬ್ ಮಾಡ್ತಾರ ಏನಂತ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಲಿ. ಇನ್ನೊಂದು ಸ್ಪೆಷಲ್ ಡೇ ಇಂಕ ಅಂಚದೆ ನಾನು ಫುಲ್ ರೆಡಿ ಆದ ಟೆಂಪಲ್ ಪೋಂದುಲ್ಲ. ದಾದನ್ ಗೆಸ್ ಮನ್ಪುಲೆ ನಿಕ್ಲೆ ಟೆಂಪಲ್ಗೆ ರೀಚ್ ಆಯೆ ಮಾತೆಲ್ಲ ತೂಲೆ ಏರ್ ಮತ್ತು ಪುತ್ತೂರ್ದು ದೇವಸ್ಥಾನ ತೂತಿಜಾರಕ್ಕಳು ಮತ್ತು ತೂವೊನ್ಲೆ ಎಂಚ ಉಂಡು ಪಂಡದ video in that. ಅಣ್ಣೆ ನಿಂಗೆ ಕೇಕ್ ಅನ್ನೈತೆ ಎಂಚೊಂಡು ಗೊತ್ತಿಜ್ಜಿ ಅಂತ ತೂತಿಜ್ಜಿ ತುಗೋರ ಎಂಚೊಂಡು ವಾವ್ ಕೊನಪೆ ಬಂದೆ ಇಂಗೆ ಗೊತ್ತಿಜ್ಜಂಡು ಸರ್ಪ್ರೈಸ್ ಅದು ಕೊನದೆ ಕೊನಪೆ ಪಂಡದು ಪಂದ್ಲ ಇಜ್ಜಂಡು ಎನ್ನಡ Happy birthday to you. Happy birthday to you. Happy birthday to you. Happy birthday to you. Happy birthday, Happy birthday, Diana. Akka gorle nana. Bye gorle. Bye gorle. Deppule, kai deppule. Bye gorle. Bye gorle. Tule inchidala. ಬರ್ಡೇಗೆಲ್ಲ ಮತ್ತು ಗಿಫ್ಟ್ ತಿಕ್ಕದಂಡು ದಾದ ಮತ್ತು ತಿಕ್ಕದಂಡಿಗೆ ತೊಯ್ಪವೇನ ಏರ್ ಮತ್ತು ಕೊಡ್ತೀರಂದು ಒಂದು ಐ ಥಿಂಕ್ ಡ್ರೆಸ್ ಆದಿಪ್ಪೋಡು ತೂಕ ಮಿತ್ತಿಲ್ಲಲ್ದ ಅಕ್ಕಲ ಅಣ್ಣೆಲ್ಲ ಒಂದು ಗಿಫ್ಟ್ ಕೊಡ್ತೀನಿ. ವಾವ್ ಸೂಪರ್ ಉಂಡು ಗ್ರೇ ಕಲರ್ಡ್ ಜೀನ್ಸ್ಗೆ ಪಾಡ್ನಂಚಿನ ಟಾಪ್ ಉಂದು ಬೊಕ್ಕ ಒಂಜಿ ಜೀನ್ಸ್ ಎಲ್ಲ ಕೊಡ್ತೀರು ಮಸ್ತ್ ಶೋಕುಂಡು ರಾಧಾ ಸಿಡ್ದ ತೊಂದಿರು. ಥ್ಯಾಂಕ್ ಯು ಸೋ ಮಚ್. ಒಂದೇನ ಮೆಗ್ದಿ ಕೊಡ್ತೀನಿ ಸೌಜನ್ಯ ಬಂದು ವಾವ್ ಶೋಕುಂಡು ಎಲ್ಲ್ಯಾಂಡಲ್ಲ ಮಸ್ತ್ ಶೋಕುಂಡು ಗುಲಾಬಿ ಮತ್ತು ಬೈದು ಹಿಂಗೆ ಮಸ್ತ್ ಇಷ್ಟ ಅಂಡು. ಥ್ಯಾಂಕ್ ಯು ಸೋ ಮಚ್ ಸೌಜನ್ಯ. ನೆಕ್ಸ್ಟ್ ಒಂದೊಂಜಿ ನನ್ನ ಫ್ರೆಂಡ್ ಕೊಡ್ತೀನಿ ಜ್ಯೋತಿ ಪಂತ ವಾವ್ ಕಪ್ ಕೊಡ್ತೀರು ಹ್ಯಾಪಿ ಬರ್ಡೇ ಇಂದು ವಿಶಸ್ ಬರೆದುಂಡು ಮಸ್ತ್ ಶೋಕುಂಡು. ಥ್ಯಾಂಕ್ ಯು ಜ್ಯೋತಿ, ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ದ ಗಿಫ್ಟ್ ನನ್ನ ಕ್ಲಾಸ್ ತಾಲೊಡ್ತಿ ಅದಿತಿ ಪಂಪ್ ನಾಲೊಡ್ತಿ ನನ್ನ ಫ್ರೆಂಡ್ ಕೊಡ್ತೀನಿ. ವಾವ್ ಮಸ್ತ್ ಶೋಕುಂಡು ತೋಲೆ ಪೆನ್ ಮತ್ತು ದೀಪ ನಂಚಿ ನಾವು. ಥ್ಯಾಂಕ್ ಯು ಸೋ ಮಚ್ ಅದಿತಿ. ನನ್ನ ಅಮ್ಮ ಕೊಡ್ತೀನಿ ವಾಚ್ ಮಸ್ತ್ ಶೋಕುಂಡು ಮಸ್ತ್ ಇಷ್ಟ ಎಂಕ್ ಟ್ರೆಂಡಿಂಗ್ ಆದುಂಡು. ಥ್ಯಾಂಕ್ ಯು ಅಮ್ಮ. ನೆಕ್ಸ್ಟ್ ಗಿಫ್ಟ್ ನನ್ನ ಬೆಸ್ಟ್ ಫ್ರೆಂಡ್ ಕೊಡ್ತೀನಿ ಅಂಚಿ ನಾವು ನನ್ನ ಡ್ರಾಯಿಂಗ್ ಮಂತ್ ಕೊಡ್ತೀನಿ ಮಸ್ತ್ ಇಷ್ಟ ಮಸ್ತ್ ಲೈಕ್ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಬೆಸ್ಟು.